ಸಾವಿರ ಸೀಮೆಡು ಜಲತೂದು ನೆಲೆಯಾದು ಮಾಗಣಿನ ಕಾತೊಂದು ಬಸ್ಸಿನ ಲಕ್ಷ್ಮೀ ಜನಾರ್ದನ ದೇವಿನ ಮಹಾಪೂಜೆಗೆ ಕಾಲುಗಳಿಗೆ ಕರೆಬಂದು ಮೂಜಿಗುಡಿಟ್ಟು ಮಮ್ಮಾಯಿನ ಒಲವುನು ದುಂಬತ್ತದು ಭೂಮಿನ ವಂಚದ ಅರಮನೆಟ್ಟು ವಶಾಯಿನ ಚಿತ್ತಿನ ಮೂಲನಾಗ ಬ್ರಹ್ಮದೇವಿನ ಚಿತ್ತನು ಜನವರಿಕೆ ಒಂದು ಜಲತೂದು ನೆಲಾಯಿನ ಕೆಮ್ಮಲತ್ತ ಬೆನ್ನೆದು ಎಳ್ಮೂರ ಬೈದನ ಆದೇಶವು ತುಂಬುದಿತ್ತು ಮೂಳೂರು ಮುಂದಾಲ ಪನ್ನುಡು ಅಧಿಕಾರರು ಧರ್ಮದೈವ ಬೊಬ್ಬರಿನ ಅಂತಪಂತನು ತುಂಬುದಿ ಧರ್ಮರಸುಲ್ಲ ಎನ್ನು ತುಂಬುದಿ ಒಂಜಿ ರಾಜ್ಯ ನಾಲು ವರ್ಣ ಪಾಡಿಗಜಕಂಬ ಏರಿಕೊಂತಾಳು ದೊಂಬರು ಎಡಬಲತಡು ಮೂರ್ತಾದು ಧರ್ಮದೈವ ಕೊಡಮಂದಾಯದು ರಾಜ್ಯ ಕೂತು ಮಲ್ಪುನ ಪ್ರಾರ್ಥನೆ ಸ್ವಾಮಿ ಧರ್ಮದೈವ ಕೊಡಮಂದಾಯ ಕಾಲೊಡು ಧರ್ಮದ ರಕ್ಷಣೆಗೆ ಬೋಡಾದು ಧರ್ಮನು ಅರಿಪಡು ಅಧರ್ಮನು ಅಲಿಪಡು ಬಂತಿನ ಮೂಜಿ ಮೂರ್ತಿನ ಗಗನವಾಕ್ಯದು ಮಾಯ ತಿಳಿಬಟ್ಟು ಮಿತ್ತ ಮೇಲ್ಮಂಡಲ ಪಿರಪಕ್ಕ ಬುಟ್ಟು ತಿಟ್ಟಭೂ ಮಂಡಲದು ಗತ್ತು ಬರ್ತಿನ పొట్టు ಗಂಗೆಡೆ ಉದಯನು ಬರ್ತಿನ పొట్టు ಆ ಪೊರ್ತದ ಗಳಿಗೆಡೆ ದೇವೆರಡಪ್ಪ ದೇವಬಲಿ ಭೂತೊಲೆಡಪ್ಪ ಭೂತಬಲಿ ಮಾಯ ಕರ್ಕೊಂತಿನ పొట్టు ಬಡಕಾಯಿ ಗಂಗೆಗೆ ಮೂಲ ಕುಂಜನಾಳ್ವೆರು ಬರ್ತಿನ పొట్టు ಮಾಯದ ಅರ್ತಿಪುರುಗಳನ್ನು ಕುಂಜನಾಳ್ವೆರು ತೂಪಿಂಚಿತ್ತಿನ ವೇಳೆಗಳಿಗೆ ಯನರಾಜ್ಯಡು ಇಂಚಿತ್ತಿನ ದೈವನೇ ತಾಂತ್ಯ ಪೋಣಾದು ಕಣ್ಣ ಪಾಸಿನ ಯೂನಿಗೆ ಗುರ್ತಿಂಚಿತ್ತಿನ పొట్టు ಅರ್ನ ಆತ್ಮದ ಭಕ್ತಿಗೆ ಮಾಯ ಒಯ್ಯಲ್ಲ ಆ ಪೊರ್ತದ ಗಳಿಗೆಡೆ ಕುಂಜನಾಳ್ವೆನ್ನ ಬೇಲ್ಪಟ್ಟು ಕೊಡಮಣಿ ಬತ್ತೆಗೆ ಮಾಯ ಮೂರ್ತಾಪಿಂಚಿತ್ತಿನ పొట్టు ಭಕ್ತಿ ದೈವನು ಇತ್ತಿ ತಾವುಡು ಆರಾಧನೆ ಮತ್ತೊಂದು ಆ ಪೊತ್ತದ ಗಳಿಗೆಡೆ ಕುಂಜನಾಳ್ವೆನ್ನ ಕಟ್ಟೆಪಟ್ಟದು ಕೊಡಮಣಿ ಬತ್ಯದ ಮಾಯ್ಕಾರೆ ಕೊಡಮಂದಾಯ ಪನ್ಪೋದು ಬತ್ತ ಆ ಮಣ್ಣು ತಪ್ಪುಂಚಿತ್ತಿನ పొట్టు ತುವನಗ ತೋಜುಂಡು ಎತ್ತರದ ಮಣ್ಣು ಪೆಂಜ ಪಡ್ಯಾರ ಬೊಟ್ಟುದ ಮಣ್ಣು ಪೆಂಜ ಪಡ್ಯಾರ ಬೊಟ್ಟುದ ಮಣ್ಣುಡು ಜಂತ್ರ ಮಲ್ತ ಬಾಕ್ಯಾರಿಗೆ ಜಪ್ಲೆಂದ ಆ ಪೊರ್ತದ ಗಳಿಗೆಡು 4 ಗಜ ಕಂಬೋಡು 14 ಕೋಲದ ಚಾವಡಿ 1 ಗಜ ಕಂಬೋಡು ವರ್ಮಕೋಲ್ದ ಮಾಡನು ಮಾಯ ನಿರ್ಮಿತ ಮತ್ತೊಂದು ಅರಸು ದೈವಗೆ ಸಮರ್ಪಕವಾಗಿ ನಂಚಿನ ಸರ್ವ ಬಿದ್ದಾಳಿಗಳು ಮಾಯ ಪಡೆಕೊಂಡ ಪತ್ತೆರೆ ಕಿಂಡಿ ತುಂಬೆರೆ ಕಿಂಡಿ ಜಿಂದಾಟ್ಯಾಣ ಬಾಲುಚಾವಳ ಕುಂಭಕಟ್ಟಾಳ ಪಟ್ಟಿಸ್ತಾನೆ ಮಾಯ ಪಡೆದೊಂದು ಆ ಮೊತ್ತದ ಗಳಿಗೆಡೆ ಪೆಂಜ ಪಡ್ಯಾರ ಬುಟ್ಟದ ಮಾಯಗಾರೆ ಪನ್ಕೊಂಡು ಬಂದ ಆ ಮಣ್ಣು ತಪ್ಪುಂಚಿನ పొట్టు ಸುವನಗ ತೋಜುಡು ತಿಭಾರ್ದ ಮಣ್ಣುಡು ನನ್ನ ಪೆತ್ತ ಕೈಕಂತ್ಯ ಒಬ್ಬ ತಪ್ಪಾದ ಹಿರಿಯ ಗೊಬ್ಬುಡು ನಲ್ಕೊಂಡು ಆ ಪೊರ್ತದ ಗಳಿಗೆಡೆ ವಿಷವೈದ್ಯ ಕೊಡಮಂದಾಯ ಪನ್ಕೊಂಡ ಆ ಮಣ್ಣು ತಪ್ಪುಂಚಿನ పొట్టు ಜಾಗೃತ ಜಾಗ ತಾವುಡ್ದು ತಾವು ಅದೇಕಿ ಮಾಯನೆ ಸಬಾರದು ಬರ್ತಿಂಚಿನ పొట్టు ವಾರಾಣಿ ಕಾಲಡು ಪುಣ್ಯೆತ್ತಿನ ಮಣ್ಣು ನಾಗೆತ್ತಿನ ನಡೆ ಪಂಚವರ್ಣದ ಮಣ್ಣುಡು ಲಕ್ಷ್ಮೀ ಜನಾರ್ದನ ದೇವನ ಮಹಾಪೂಜೆಗೆ ಮಾಯ ತರೆತಂಗಾದ ಬೊಬ್ಬರ್ಯನ ನೀರ್ಪು ಬಸೊಂದು ಮೂಳೂರು ಮುರುಂದಾಲ ಪಟ್ಟೊಳು ಅರಸು ಚಕ್ರವರ್ತಿ ದೈವ ಕೊಡಮಂತಾಯ ಬಂತಿನ ಈ ಪುಣ್ಯ ನಾಮಾಂಕಿಸಲು ಪಡೆಕೊಂಡು ಊರಿಯನ ಉಂಗುಷ್ಟ ಅರದನ ಗಿಡ ಕಲೆ ನಿಲೆಲು ಮೆರಪೊಂದು ಹೋದನ ಐನು ಕಾಲುಗರ ಗ್ರಾಮನೆ ವರಡವಂತಿಕೆಯ ಭಾವಪದ್ಧತಿನಿ ಗೂಡು ಪಾಡ್ಕೊಂಡು ನಮ್ಮಿತ್ತಿನ ಸತ್ಯೊಲೆನು ತಾವು ಬಿಟ್ಟು ರಾಜಸ್ಥಾನಗಳು ಕೊರತಕ್ಕತ್ತಿನ ಬಂದಿದ ಬಲಿ ನೇಮದಲ್ಲಿ ஒரு வாரடே ಧರ್ಮರಸು ಉಲ್ಲಾಯೆ ರಾಜ್ಯದ ಗಳಜತ್ತಂಡೆರು ಕೊರ್ನಂಚಿತ್ತಿನ ಒಂದಿಗಿಂದ ಬೇರಡು ಬಲು ಹರಸ ಬುಟ್ಟು ಅರ್ನಗಸಿಗೆಡಾರು ಸ್ಥಿರನಂಗಲ ಒಂದು ಈ ಪೊರ್ತದ ಗಡಿ ಮೂಳೂರು ಮುರ್ದಾಲ ಪಟ್ಟದ ಬಸ್ಸಿನ ಸತ್ಯ ಧರ್ಮರಸು ಧರ್ಮದೈವ ಕೊಡಮಂದಾಯಿ ರಾಜ್ಯದ ಗಳಜ ಪುಂಚಿನ ಕೊಟ್ಟು ಸುರೂತ ಮುರ್ತಡು ಅಂಗಶುದ್ಧವಾಯಿನ ಆಭರಣನೆ ಧರಿಸೊಂದು ಸಿರಿಕೂಟ ಸಿಂಗಾರಡು ಅಹಂಕಾರದ ಬಳಿ ಗಜಾರ್ಧನೆ ಮುಡು ಬತ್ತೊಂದ ಈ ಪೊರ್ತದ ಗಳಿಗೆಡು ಅಗ್ನಿಗುಡಿ ನಂಚಿತ್ತಿನ ಕಲೆ ಅಗ್ನೇಶ್ವರಿನಿ ಧಾರಣೆ ಮಲ್ಕೊಂಡು ಯೋಗಧಾರಣಿಗೆ ಬರ್ತಿಂಚಿತ್ತಿನ పొట్టు ಭಕ್ತಿ ಕಾಲದ ಗೊಂತುಡು ಈ ಪಂಚವರ್ಣದ ಮಣ್ಣುಡು ಮಾಯಕ್ಕೊಂದೆಂಚಿತ್ತಿನ ಭಾಷೆ ವಾ ಪೊರ್ತುಡು ನಿಗಲು ಒಂಜಿ ರಾಜ್ಯ 4 ವರ್ಣ ಒಪ್ಪ ತಪ್ಪವರ ಎಡಬಲತ್ತುಡು ಮೂರ್ತ ಒಂದು ನಡೆಟುದುದು ಸ್ವಾಮಿ ಬಂತಿನ ಪ್ರಾರ್ಥನೆ ಮಲ್ಪೋರ ನಿಗಲ್ಲ ಪ್ರಾರ್ಥನೆಗೆ ಧರ್ಮದೈವಾದು ಹಿಂಗುದಿ ರಾಜ್ಯದ ಗೊಳಕು ಬರ್ಪೆ ಆಪ ಪುಂಚಿತ್ತಿನ ವಿಚಾರ ತೇರು ಪುಂಚ ತೆಪ್ಪವೆ ಈ ಪೊರ್ತುದ ಗಳಿಗೆಡು ಪತ್ತು ಕೂಟ ಪತ್ತೆಸಲು ಕೂಪಸುದ ಸ್ವಾಮಿ ಬಂತಿನ ಪ್ರಾರ್ಥನೆಗೆ ಮಾಯ ಒಲಿದು ಎಲ್ಪ ಕಾಲದ ಮಾಯಂದಾಯಿ